ಪದರಾಟನ ವರ್ಷೋಡು ಅಧ್ಯಕ್ಷರಾಯನಂಚಿನ ಜೀವನ್ ಕುಮಾರ್ ತೋಕೋಟೆ ಎಂಗಳೊಟ್ಟಿಗೆ ಅರಣ್ಯ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ. ಅದೇ ರೀತಿ ಈ ಒಂಜಿ ಕಾರ್ಯಕ್ರಮಡು ಎಂಗಳ ಕಾರ್ಯದರ್ಶಿ ಆಯನಂಚಿನ ಗಣೇಶ್ ಕಾಪಿಕಾಡಲ್ಲಿ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ. ಅದೇ ರೀತಿ ಈ ಸಮಿತಿದ ಗೌರವ ಅಧ್ಯಕ್ಷರಾಯನಂಚಿನ ರಾಕೇಶ್ ಬೈಪಾಸ್ ಮೇರೆಲ್ಲ ಯಾನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ. ಕೋಶಾಧಿಕಾರಿ ಅಂಚಿನ ಹರೀಶ್ ಅಂಬ್ಲಮಗರಲ್ಲಿ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದ್ದು. ಭತ್ತರಂಚಿನ ಸಮಿತಿದ ಮಾತಾ ಸರ್ವ ಸದಸ್ಯರನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತದ್ದು. ಈತ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವೃಕ್ಷಾಂಕುರ ರಕ್ಷ ಈ ಕಾರ್ಯಕ್ರಮ ಒಂದು 3ನೇ ವರ್ಷದ ಕಾರ್ಯಕ್ರಮ. ದಶಮ ಸಂಭ್ರಮದ ಆ ಒಂಜಿ ಸಂಭ್ರಮದ ಗಳಿಗೆಡು ಒಂದು 10 ಕಾರ್ಯಕ್ರಮ ಇಂಕ್ಲ ಆಯೋಜನೆ ಮನ್ಕೊಡು ಬಂದು ಆಲೋಚನೆ ಮಂತಂದಾಗ ಈ ವೃಕ್ಷಾಂಕುರ ರಕ್ಷ ಕಾರ್ಯಕ್ರಮ ಎಲ್ಲ ಒಂದು ಪ್ರಮುಖವಾದ ಕಾರ್ಯಕ್ರಮ ಅನ್ಪುಗ ಬಂದು ಆಲೋಚನೆ ಇಡಿತ್ತು, ನಿರ್ಧಾರ ಮಂತಿತ್ತ. ಐಕ್ ಎಂಕ್ಲೆಗೆ ಒಂಜಿ ಬೆನ್ನುಲುಬಾದ ಸಾಕಾರ ಮಂತದ ಅವನು ಎಂಚ ಮನ್ಪುಡು ಐಕೊಂಜಿ ವ್ಯವಸ್ಥಿತವಾಗಿ ನೆಂಚಿನ ರೂಪುರೇಷನ್ ಕೊರಿನಂಚಿನಾರು ನಮ್ಮ ಮಾಧವಣ್ಣನ ಆ ಒಂಜಿ ಎಂಚಿನ ಸಲಹೆ ಸೂಚನೆದ ಮೇರೆಗೆ ಎಂಕಲ್ ಈ ಒಂಜಿ ವೃಕ್ಷಾಂಕುರ ರಕ್ಷಾ ಕಾರ್ಯಕ್ರಮ ನಮ್ಮ ಕೆಲವು ಒಂದು ಖಾಸಗಿ ಒಂದು ಸರಕಾರಿ ಜಾಗ ಇಡ್ಲ ಅದೊಟ್ಟಿಗೆ ಎಂಕ್ಲ ಸುರುತ್ತ ವರ್ಷ ಎಂಕ್ಲ ಸದಸ್ಯರನಕ್ಲಿ ಇಲ್ಲಡೆಬೋದು. ಆ ಇಲ್ಲಡೆಬೋದೇ ವೃಕ್ಷಾಂಕುರ ರಕ್ಷಾ ದೈ ನಡೆದು ಆ ದೈನ ರಕ್ಷಣೆ ಮನ್ಪಂಚಿನ ಜವಾಬ್ದಾರಿ ಆ ಸದಸ್ಯರನಕ್ಲ ಇಲ್ಲದಕ್ಲೆ ಕೊರ್ಪುನಂಚಿನ ವ್ಯವಸ್ಥೆ ಮಂತಿದ್ದ. 3 ವರ್ಷದ ಬೊಕ್ಕ ಆ ಪ್ರತಿ ಇಲ್ಲಡ್ಲ ಇನ್ನು ಯಾವ ಏನು ನಡ್ತಿನಂಚಿನ ದೈ ಮಲ್ಲ ದೈ ಅದು ಫಲ ಕೊರೋದು ಅಂಚನೆ ಇಂದು 2ನೇ ವರ್ಷ ಆಯ್ತು ಬೊಕ್ಕ ಇತ್ತೇನೆ 3ನೇ ವರ್ಷ ಎಂಕ್ಲನ ಭಗತ್ ಸಿಂಗ್ಗೆ ಪ್ರತಿ ಒಂದು ಕಾರ್ಯಕ್ರಮ ಸುರುವರ್ದು ಬತ್ತಿನ ಈ ಒಂದು 13 ವರ್ಷದ ಈ ಒಂದು ಸಂದರ್ಭ ಇಲ್ಲ ಎಂಕ್ಲೆಗೆ ಪ್ರತಿ ವರ್ಷಲ ಸಲಹೆ ಅಂಚನೆ ಮಾರ್ಗದರ್ಶನ ಸಹಕಾರ ಅಂಚನೆ ಇತೇಶೆ ಅದು ಎಂಕ್ಲೆಗೆ ಪ್ರೋತ್ಸಾಹ ಕೊರೊಂದು ನಂಚಿನಾರು ಎಂಕ್ಲ ಆತ್ಮೀಯರ್ಲ ಎಂಕ್ಲ ಒಂಜಿ ಮಾರ್ಗದರ್ಶಕಲ್ಲ ಅದು ನಂಚಿನ ಕೇಟಿಸುವ ನೀರು ಅರೆಗೆ ಅರ್ನ ಇಲ್ಲಡೆ ಇನಿ ಬತ್ತದ ಒಂಜಿ ಈ ಒಂಜಿ ವೃಕ್ಷಾಂಕುರ ರಕ್ಷಾ ಕಾರ್ಯಕ್ರಮ ಮನ್ಪರೆ ಎಂಕ್ಲೆಗೆ ಒಂಜಿ ಅವಕಾಶ ಮಂತು ಕೊಡ್ತೀರಿ ಐಕ್ ಸುರುಕಾದ ಅರೆಗೆ ಎಂಕ್ಲೆ ಕೃತಜ್ಞತೆಯನ್ನು ಪನ್ನೋದಿಲ್ಲ. ಅವಲಕ್ಕನೆ ಇನಿ ಅರ್ನ ಇಲ್ಲಡೆ ಬತ್ತದ ವೃಕ್ಷಾಂಕುರ ರಕ್ಷಾ ಕಾರ್ಯಕ್ರಮ ದಾಯ ಮನ್ಪೊಡು ನಂಡ ಒಂಜಿ ಸಮಾಜಕ್ಕೆ ಒಂಜಿ ಸಂದೇಶ ಪೋಡು ಅರ್ನ ಇಲ್ಲಡೆ ಬೋಡಾಯ್ನಾತ್ ದೈ ನಡ್ತೀರಿ ಸಾಧಾರಣ ಮುಲ್ಪತ್ತುಂಡ ತರಕಾರಿದ ದೈ ಬತ್ತಿನಂಚಿನ ಮಾತ ಫಲ ಪುಷ್ಪದ ದೈ ಪೂರಣ್ಣ ಒಂಜಿ ರೀತಿಯ ಒಂಜಿ ಕೃಷಿಕ್ ಮಸ್ತ್ ಉತ್ತೇಜನ ಕೊರ್ಪುನಾರು ಪ್ರೋತ್ಸಾಹ ಕೊರ್ಪುನಾರು ಅರ್ನ ಊರುಡು ಪುತ್ತೂರುಡು ಕೃಷಿತನೇ ಮಲ್ಲ ಸಾಧಾರಣ ಒಂಜಿ 5 ಎಕರೆ ಜಾಗೆಡ ಕೃಷಿತ ವ್ಯವಸ್ಥೆ ಮಂತಿದ್ದಾರೆ. ಇದೊಟ್ಟಿಗೆ ಮುರಣಿ ದಿಂಚಾರೊಂಜಿ ಕುಕ್ಕುಟೋದ್ಯಮ ಪಂಡ ಕೋರಿ ಸಾಂಕುನಲ್ಲ ಒಂಜಿ ಐಕ್ಲ ಆ ಫೀಲ್ಡ್ಗಳ ಕೈ ಪಡೆದಿರು ಅಂಚದುಪ್ಪನಾಗ ಕೃಷಿಕ್ ಮಸ್ತ್ ಪ್ರೋತ್ಸಾಹ ಒಕ್ಕ ಕೃಷಿತ ಬಗ್ಗೆ ಒಂಜಿ ವಿಶೇಷ ಕಾಳಜಿ ನಂಚಿನ ಕೇಟಿಸುವರ್ ನೀರಿನ ಇಲ್ಲ ಎಂಕ್ಲ ಆಯ್ಕೆ ಮಂತದ್ದು ಒಂಜಿ ಸೂಕ್ತವಾಯಿನಂಚಿನ ಒಂಜಿ ಎಂಕ್ಲ ನಿರ್ಧಾರ ಅಂದು ಈ ಸಂದರ್ಭ ಎಂಕ್ಲೆಗೆ ಪಣೊಂದುಲ್ಲ ಅಂಚನೆ ಬೈದಿನಂಚಿನ ಎಂಕ್ಲ ಈ ಒಂಜಿ ಸ್ಥಳೀಯ ನಗರಸಭೆದ ಸದಸ್ಯರು ಎಂಕ್ಲೆ ಆತ್ಮೀಯ ಜನ ನಮಿತಕ್ಕೊಲ್ಲೇರು ಆರ್ಲ ಎಂಕ್ಲೆಗೆ ಮಸ್ತ್ ಸಹಕಾರ ಮಂತಂದುಲ್ಲೇರು ಅರ್ನ ಸಹಕಾರನ ದುಂಬುಗ್ಲ ಬೋರ್ಡು ಪಣ್ಣದು ಕೇನೊಂದು ಎಂಕ್ಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಮಾತ ಸದಸ್ಯನಕ್ಲೆಲ್ಲ ಈ ಒಂಜಿ ಬರ್ಸಡ್ ಭಾರಿ ಜೋರದ ಬರ್ಸ ಉಂಡು ಆನ್ಲ ಈ ಬರ್ಸಗೆ ಬೇಗನೆ ಲಕ್ಕದು 8 ಗಂಟೆಗೆ ಬರ್ಪ ಅಂತ 8 ಗಂಟೆಗೆ ಸುವರ್ಣ ಇಲ್ಲಡ್ ಬರ್ತದೆ ಎಂಕ್ಲು ಮೂಲು ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಂತದ ಎಂಕ್ಲ ಮಾತ ಸದಸ್ಯರನಕ್ಲೆಗ್ಲ ಎಂಕ್ಲ ಯಾನ ಕೃತಜ್ಞತೆ ಪನ್ನೊಂದು ಈ ಒಂಜಿ ಸಂದರ್ಭಡ್ ನಮ್ಮ ಮಾಧವಣ್ಣೆ ಇನಿ ಇಂಕ್ಲ ಲಕ್ಷ್ಮಣ ಫಲ ಪಂಪನಂಚಿನ ಆ ಒಂಜಿ ದೈನ ಮುಲ್ಪ ನಡ್ಪ ಆಯ್ತ ಬಗ್ಗೆ ಬೊಕ ಈ ಒಂಜಿ ಎಂಚ ರಕ್ಷಣೆ ಮನ್ಪೊಡು ಬೊಕ ದಾಯೆ ನಮಕ್ ದೈಕುಲು ಬೋರ್ಡು ಪರಿಸರಕ್ಕೆ ದಾಯ ಬೋರ್ಡು ಪಂಪನ ಬಗ್ಗೆ ಮಾಧವಣ್ಣೆ ಒಂಜಿ ರಡ್ಡು ಪಾತೆರ ಪನ್ನೋಡು ಬಂದು ವಿನಂತಿ ಮಾಡ್ತಾರೆ. ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಮುಖಾಂತರ ಇಂದು 3ನೇ ವರ್ಷ ಇಲ್ಲಿ ಇಲ್ಲಡೆ ಪೋದು ಮನೆಗೊಂದು ಗಿಡ ನೆಟ್ಪುನ ಕಾರ್ಯಕ್ರಮವನ್ನು ಇನಿ ಆಯೋಜನೆ ಮಾಡಿದರು. ಪ್ರಥಮವಾದ ಎನ್ನ ಮಾರ್ಗದರ್ಶಕರಾಯ ನೆಂಚಿನ KT ಸುವರ್ಣರ್ನ ಇಲ್ಲಡ್ ನಡೆದು ಅಲ್ತದ ಬೊಕ್ಕ ದುಮ್ಮು ಪೋಪು ನಂಚಿನ ಒಂದು ಕಾರ್ಯಕ್ರಮವನ್ನು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಇನಿ ಮಲ್ದರು. ಪ್ರಕೃತಿಡು ಇನಿ ದೈಕ್ಲು ದಾಯ ಬೋಡು ಬೊಕ್ಕ ದೈಕ್ಲಿನ ಇತ್ತಿನ ಮರಕ್ಲಿಂದ ದಾಯ ಹೊರ್ತು ನೋಡು ಪಂಪು ನೆಂಚಿನ ಒಂಜಿ ಭಾರಿ ಮಲ್ಲ ಪ್ರಶ್ನೆ ದಾಯ ಪಂಡ ಅಭಿವೃದ್ಧಿದ ಇತ್ತದ ಈ ಯುಗಟ್ ಪ್ರಕೃತಿನ ವಾ ರೀತಿ ಸಂರಕ್ಷಣೆ ಮನ್ಪುಣು ಬೊಕ್ಕ ನನ್ನ ದುಂಬದ ಪೀಳಿಗೆಗೆ ಐನು ಎಂಚ ಒರಿಪುಣಿಂಚಿನ ಒಂಜಿ ಕಾರ್ಯವನ್ನು ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮಂತೊಂದನ್ನು ಪಂಡ ಅವು ಭಾರಿ ಮಲ್ಲ ಸಾಧನೆ ದಯ ಪಂಡ ಇನಿ ಪ್ರಕೃತಿದ ಪಿರೋಡು ಪೋದು ಒಂಜಿ ದೈನ ನಡೆದು ಐನು 3-4 ವರ್ಷ ಆಯ್ತು ಲಾಲನೆ ಪಾಲನೆ ಮಲ್ಪನಂಚಿನ ಜವಾಬ್ದಾರಿ ಒವೇ ಒಂಜಿ ಸಂಘ ಸಂಸ್ಥೆ ಇನ್ನು ಜೊತೊಂದು ಈ ಒಂಜಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಮನೆಗೊಂದು ಮರದ ಮೂಲಕ ಪ್ರತಿ ಇಲ್ಲಡೆ ಫ್ರೂಟ್ಸ್ ಬೊಕ್ಕ ಐಕು ಬೋಡಪಿನ ಆಯುರ್ವೇದ ಬೊಕ್ಕ ಪೂತ ದೈನ್ ನಡೆದು ಪ್ರತಿ ಇಲ್ಲಲ್ಲ ದೈತ ಬಗ್ಗೆ ಪ್ರಕೃತಿ ಬಗ್ಗೆ ಜಾಗೃತಿ ಕೊರ್ಪನಂಚಿನ ಕಾರ್ಯವನ್ನು ಮಂತೊಂದುಂಡು ಇಂದು ಪ್ರತಿ ಒಂಜಿ ಸಂಘ ಸಂಸ್ಥೆಲ ಇನಿ ಈ ದಿಕ್ಕಡು ನಡಪೋಡು ಪ್ರಕೃತಿದ ಆರಾಧನೆ ಮಲ್ಪೋಡು ಪ್ರಕೃತಿ ಇನಿ ವಿಶ್ವಗೆ ಇನಿ
ಒಂಜಿ ಭಾರಿ ಮಲ್ಲ ಸ್ವತ್ತಾದ ನಂಗೆ ತೋಜುಲಕ ಇನ್ನು ಭಾರತ ವಿಶ್ವ ಗುರುವಾಪನ ದಿಕ್ಕಡೆ ನಮ್ಮ ಮಾತ ಸಂಘ ಸಂಸ್ಥೆಲ ಮುಂದಡಿ ದಿವೋಡು ಪಂಡದೆ ಯಾನ್ ಕೇಳ ಬಹುಶಃ ಯಾನೇ ಈ ಪರಿಸರದ ದೈನ ಅನ್ಕೊಂಡು ದುಂಬುಳ್ಳೆ ಬಂಡ ಎಂಕೈಟ್ ಬಾರಿ ಪ್ರೀತಿ ದೈ ನಡ್ಪುನ ಬೊಕ್ಕ ಓಲ್ಲ ಒಂಜಿ ನೆಟ್ ವಿಶೇಷ ದೈ ಇತ್ತಂಡ ಒಂಜಿ ಫ್ರೂಟ್ಸ್ ಇತ್ತಿನ ಹಿಂಗೆ ಫೋನ್ ಮಾಡ್ಕೋರು ಒಂಜಿ ಇಂಚಿನ ಬತ್ತಿನ ಅಂಚ ಇತ್ತಿನ ಮೂಲಾವಾಡು ಊರುಡವಾಡು ನಡೋಂದುಲ್ಲೆ ಇನ್ನು ನಿಕ್ಲು ಭಗವತ್ ಸಿಂಗ್ ದಕ್ಕಲು ಒಂಜಿ ಬಾರಿ ಎಡ್ಡೆ ಬೇಲೆ ಮಾಡ್ತೊಂದಲ್ಲಾರು ಬೇತೆ ಬೇತೆ ನಿಕ್ಲ ಕಾರ್ಯಕ್ರಮ ಚಟುವಟಿಕೆ ಈ ದೈ ನಡುಪುನ ಕೆಲಸ ಬಾರಿ ಎಡ್ಡೆ ಕೆಲಸ ಇಂಚನೆ ನೆನ್ನೆ ಮಾಧವನ ನಡಪತ್ತೊಂದು ಮಾಧವಣ್ಣ ಪಂಡ ಇನ್ನು ಯಾರು ಸೈಲೆಂಟ್ ಅದು ಯಾಣತ್ತು ಪೋಯಿನಲ್ಪ ಓಲು ಜಿಲ್ಲೆಡು ವಾ ಮಿನಿಸ್ಟರ್ ಅವಳು ಪಾತಿರ್ನಲ್ಲ ಮಾಧವನ ಪುದಾರ್ ಬರ್ಪಣ ದಯ ಪಂಡ ಆರು ತಲೆ ಮಟ್ಟಡ ಏತು ನಿನ್ನ ಈ ದೈ ನಡ್ಪುಣ ವಿಷಯಡು ಉಳ್ಳೇರ ಪಂಡ ಇಟ್ಟು ಗೊತ್ತಾಪುಣ ಇನ್ನು ರಾಜೇಶ್ ನಾಯ್ಕರಲ್ಪ ಪಾತ್ರನಾಗ ಮಾಧವಣ್ಣೆ ಓಲ್ ಪಂಡಲ್ಲ ನಲ್ಲೆರಡು ಪಾತ್ರನ ಓಲ್ ಪಾತ್ರನ ಮಾಧವನ ಪಂಡ ಪುದಾರ್ ಅವು ಅಕ್ಲೆ ಪೂರ ಗೊತ್ತುಂಡ ಪಂಡ ಆತ್ತು ಒಂಜೈಕ್ ಆರು ಮಹತ್ವ ಕೊರೋದು ಇಡೀ ಜಿಲ್ಲೆಡು ಆರು ಇಂಚಿನ ಒಂಜಿ ಎಡ್ಡೆ ಬೇಲೆ ನಿಕ್ಲಿಗೆ ಸಪೋರ್ಟ್ ಆದ ಮಲ್ತೊಂದುಲ್ಲ ನಿಕ್ಲೆಗ್ಲ ಆರೆಗ್ಲ ಯಾನು ಎನ್ನ ಇಲ್ಲಲ್ಲಿ ಬರ್ತದೆ ಈ ದೈನ ನೆಗ್ ನಿಕ್ಲೆ ಮಾತ್ರ ನಾನು ಕೃತಜ್ಞತೆ ಅನ್ಕೊಂಡು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕರ್ನ 13 ವರ್ಷದಿಂದ ಜೇತು ಕೋಟುದ ಬಾಗುಡು ಸಾಮಾಜಿಕ ಕೈಂಕರ್ಯಗಳನ್ನು ಮಂತೊಂದು ಬರೋದುಂಡು ಅಂಚನೆ ಈ ವರ್ಷ ಕೊರೋನಾ ಇತ್ತು ನಡೆದವರ ಇಡೀ ವಿಶ್ವನೇ ಕೊರೋನಾ ಪ್ರಪಂಚದ ಮಹಾಮಾರಿ ಉಪ್ಪು ನಡೆದವರ ಬೇತೆ ಬೇತೆ ಕಜ್ಜುಗಳು ಮಲ್ಪರೆ ಸಾಧ್ಯ ಆತಜಿ ನಮ್ಮ 10ನೇ ವರ್ಷದ ದಶಮ ಸಂಭ್ರಮದ ಒಂಜಿ ಕನ ಇತ್ತಂದು ನಮ್ಮ ಸದಸ್ಯರನ್ನ ಇಲ್ಲಲ್ಬೋದು ದೈನಡುಪು ಚಿತ್ರ ಕಾರ್ಯಕ್ರಮ ಆ ಮುಖೇನ ನಮ್ಮ ಸದಸ್ಯರನ್ನ ಒಟ್ಟಿಗೂ ನಮ್ಮ ಎಡ್ಡೆ ಬಾಂಧವ್ಯನ
ಉಂಡು ಮಲ್ಪಡು ಪಂಪಂಚನ ಮಲ್ಲದಿಟ್ಟಿದ್ದು ಇದು ಇಲ್ಲ ಪೋದು ದೈನಡಪಂಚನ ಕಜ್ಜನು ಮಂತಂದು ಬೇತ ವೃಕ್ಷಾಂಕುರ ರಕ್ಷ ಪಂಪಂಚನ ಶೀರ್ಷಿಕೆದ ಅಡಿಟ ನಮ್ಮ ಅಂಚಿತ್ತಿನ ಒಂದು ಕಾರ್ಯಕ್ರಮ ಅಟ್ಟಿನ ಮಲ್ತಿದ್ದ ಈ ವರ್ಷ ನಮ್ಮ ಅಂಚಿತ್ತಿನ ಕಾರ್ಯಕ್ರಮವನ್ನು ಮಲ್ತಂದಲ್ಲ ಇನ್ನು ಸುರುಕಾದ ನಮ್ಮ ಬಿಲ್ಲವ ಯುವ ವೇದಿಕೆದ ಅಧ್ಯಕ್ಷರಾದಂಥ KT ಸುವರ್ಣ ಆರ್ನ ಇಲ್ಲ ಹೋದ ನಮ್ಮ ದೈನರ್ಥ ಇತ್ತೆ ನಮ್ಮ ದೊಕ್ಕೋಟದ ಬಾಗಡು ಗಣೇಶ ಸೇವಾ ಸಮಿತಿ ಪಂಪಂಚಿನ ಧಾರ್ಮಿಕ ಸಂಘಟನೆದ ಅಧ್ಯಕ್ಷರಾಯಿನಂಚಿನ ಸದಾಶಿವ ಆರ್ನ ಇಲ್ಲಲ್ಲ ನಮ್ಮ ಬೈದ ಆರಿಗೆ ಆರ್ನ ಇಲ್ಲಲ್ಲ ದೈನರ್ಪಣಚಿನ ಅವಕಾಶ ಕೊಡ್ತಾರೆ ಆರಿಗೆ ಸುರಕಾದ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವತಿಯಿದ್ದು ಸುಲ್ಮನ ಸಂದಾಯ್ತ ಅಂತಂದ್ರಲ್ಲ ಅಂಚನೆ ಉತ್ತರ ಕರ್ನಾಟಕಡು ಒಂದು ಸಾಲು ಮರ ತಿಮ್ಮಕ್ಕ ಎಂಚ ಉಳ್ಳೆರ ಅಂಚನೆ ತೊಕ್ಕೊಡುದ ಬಾಗಡು ಉಳ್ಳಾಳದ ಬಾಗಡು ದೈನ ಅರ್ಪಣ ಮುಖಾಂತರ ಒಂದು ಬುಗಾರ್ತೆ ಪಡೆಯಂಚಿನ ಒಂದು ಬೆರ್ಮೆದ ಒಂದು ಪರಿಸರ ಪ್ರೇಮಿ ಇದು ನಂಡು ಅವು ಮಾಧವ ಉಳ್ಳಾಳ್ ನಮ್ಮೊಟ್ಟಿಗೂ ಉಳ್ಳೇರಿ ಇನ್ನಿತ ದಿನ ನಮ್ಮೊಟ್ಟಿಗೂ ಬರ್ರೆ ಅವಕಾಶ ಬೈದೇರಿ ಆರಿಗೆ ಅರ್ತಿ ಪಿರ್ತಡಿ ಇದ್ಕೊಂಡ್ವೆ ಅಂಚನೆ ನಮ್ಮ ಸಂಘಟನೆದ ಅಧ್ಯಕ್ಷರಾಯನ ಜೊತೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರಾಯಂತ ಜೀವನ್ ಕುಮಾರ್ ತಗೊಂಡು ನಮ್ಮೊಟ್ಟಿಗೂ ಉಳ್ಳೇರಿ ಅವರೆಲ್ಲ ಅರ್ತಿ ಪಿರ್ತಡಿ ಇದ್ಕೊಂಡುಳ್ಳೆ ಅಂಚನೆ ಉಳ್ಳಾಲ ನಗರಸಭೆದ ಸದಸ್ಯರಾಯನ ಚಿತ್ರ ನಮಿತಾ ಉಳ್ಳಾಳ್ ನಮಿತಾ ಕಾರು ನಮ್ಮೊಟ್ಟಿಗೆ ಉಳ್ಳೇರಿ ಆರಿಗೆ ಅರ್ತಿ ಪಿರ್ತಡಿ ಎದುಕೊಂಡುಳ್ಳೆ ಮತ್ತು ಸೇತುವಂಚಿನ ಮಾತ್ರ ಸಮಿತಿದ ಸದಸ್ಯರಿಗೆ ಸನ್ಮಾನ ಅರ್ತಿ ಪಿರ್ತದೆ ತಂದುಳ್ಳೆ ಮನೆಗೊಂದು ಗಿಡ ಪಂಪನ ಯೋಜನೆ ಪಾಡೊಂದು ಐಕೊಂಜಿ ರಕ್ಷಾ ಪಂಪನ ಒಂಜಿನ ಪುದರ್ದಿದು ಕರಿನ 3 ವರ್ಷಡ್ ಈ ಭಾಗದ ಎಂಗಲ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಹಿತೈಷಿ ಬಂಧನ ಇಲ್ಲಿ ನಡಪೋದು ಅವೇಲಕ ಎಂಗಲ ಸಂಸ್ಥೆದ ಸದಸ್ಯರು ನಡಪೋದು ಒಂದೊಂಜಿ ಪಾಲಕರ್ಪಂಚನ ದೈ ನಡೆದು ಐಕೊಂಜಿ ರಕ್ಷಣಾ ವನ್ಮ ಕಾರ್ಯಕ್ರಮ ಕರಿನ 3 ವರ್ಷಡ್ ಭಗತ್ ಸಿಂಗ್ ಆಯೋಜನೆ ಮಾಡ್ತಿತ್ತು ನೆಕ್ ಪೂರಕವಾದ ಎಂಗ್ಲಿಗೆ ಪ್ರೇರಣೆ ಮಂತಿನಂಚಿನ ಮಾಧವನ್ನೇ ಎಂಗ್ಲಿ ಪ್ರತಿ ಸರಣ ಎಂಗ್ಲ ಆರೋಗ್ಯ ಐಕೊಂಜಿ ಸಹಾಯ ಸಹಕಾರ ಕೊಡೋದಿಲ್ಲರು ಆರ್ನ ಮುಂದಲತ್ತಡು ಈ 3 ವರ್ಷಡ್ಲ ಅಂಜಾತ್ ಮಸ್ತ್ ಇಲ್ಲ ಪೋದು ಎಂಗ್ಲು ದೈ ನಡಪ ಒಂಜಿ ಕಾರ್ಯಕ್ರಮ ಮಂತಂದಿಲ್ಲ ಪ್ರಕೃತಿದ ಒಂಜಿ ಪರಿಸರನು ಒರಿಪಾಡು ಪಂಪ ನೆಟ್ಟಿಡು ಇನ್ನು ಮಸ್ತ್ ಸಂಘ ಸಂಸ್ಥೆಯಲ್ಲಿ ಐಕೊಂಜಿ ಕೈ ಜೋಡೊಂದು ಕರೆಂಟ್ 3 ವರ್ಷಡ್ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಐಕೊಂಜಿ ಒಂಜಿ ಮೂಲ ಆದ ಪೆರ ಕಾರಣ ಪಂಪನ ಒಂಜಿ ಅರ್ಥಡಿ ಅಂತ ಪಣಂದಿಲ್ಲ ಆ ನೆಟ್ಟಿಡು ಇನಿ ಈ ಭಾಗದ ಜನಪ್ರಿಯ ನಗರಸಭೆ ಸದಸ್ಯೆ ಕುಮಾರಿ ಭವನಿ ಆರ್ನ ಇಲ್ಲಡ ಬತ್ತು ಎಂಕ್ಲಂಜಿ ಈ ಒಂಜಿ ಗಿಡ ನಡಪನ ಕಾರ್ಯಕ್ರಮ ಆರು ಎಂಕ್ಲಿಗೆ ಮುಲ್ಪ ಗಿಡ ನೆಡರ ಒಂಜಿ ಅವಕಾಶ ಮಂತ್ ಕೊಡ್ತಾರೆ ಅದಕ್ಕೆ ಪ್ರಥಮವಾದ ಆರಿಗೆ ಆತ್ಮೀಯವಾದ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ ಅವೇ ಲೆಕ್ಕ ಮಾಧವನ್ನೇ ಪ್ರತಿ ಸರಿಲ ಎಂಕ್ಲಿಗೆ ಈ ಒಂಜಿ ಗಿಡ ನೆಪ್ಪನಕ್ಕೆ ಒಂಜಾತ ಪೂರಕವಾದ ಎಂಕ್ಲಿಗೆ ಮಾರ್ಗದರ್ಶನ ದಿದ್ದು ಒಂಜಾತ ಎಂಕ್ಲು ಕೇಳೊಂದು ಒಪ್ಪೇರು ಅವು ಅಲ್ಪ ನಡೆದ ಇದಾದ ಅಂಚಿನ ಒಂಜಿ ಪರಿಸರ ಪ್ರೇಮಿ ಎಂಕ್ಲಿಗೆ ಒಂಜಾತ ಮಾರ್ಗದರ್ಶನ ನವಲೆ ಎಂಕ್ಲ ಪುಣ್ಯ ಪಂದು ಆರೆಗ್ಲೆ ಈ ಕಾರ್ಯಕ್ರಮಕ್ಕೆ ಒಂದು ಆತ್ಮೀಯ ಸ್ವಾಗತವನ್ನು ಈ ಭಾಗದ ಮಾಜಿ ಕೌನ್ಸಿಲರ್ ಎನ್ನ ಆತ್ಮೀಯ ಮಿತ್ರನ ಪ್ರಶಾಂತ್ ಕಾಪಿಗಳು ಆರೆಗ್ಲ ಆತ್ಮೀಯ ಸ್ವಾಗತ ಎಂಕಲ ಈ ಒಂದು ಪ್ರತಿಷ್ಠಾನದ ಗುರಿಕಾರರು ಜೀವನ್ ಕುಮಾರ್ ಕೂಡ ಆರೆಗ್ಲ ಆತ್ಮೀಯ ಸ್ವಾಗತ ಬಂದೊಂದು ವೈದ್ಯನಂಚಿನ ಪೂರ ನಮ್ಮ ಪದಾಧಿಗಳು ಎಕ್ಕೊಂಜಿ ಕೈ ಜೋಡಿಸಿ ಈ ಒಂದು ವರ್ಷದ ಒಂಜಿ ವಿಪರೀತ ಮಲಯಾಂಡಲ ಒಂದು ಜಾತು ಎಂಕ್ಲಿಗೆ ಸಹಕಾರವಂತ ಡಿಕ್ಲೆ ಪೂರ ಆತ್ಮೀಯమైన ಕೃತಜ್ಞತೆ ಸಲ್ಲಿಸೋ ಒಂದು ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಲೆಕ್ಕಡೆ 3ನೇ ವರ್ಷದ ಈ ಕಾರ್ಯಕ್ರಮ ದೈನಡಪನಂಚಿನ ವಿಶೇಷವಾದ ಫಲಗೊರ್ಪನಂಚಿನ ದೈನಡಪನಂಚಿನ ಕಾರ್ಯಕ್ರಮದ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಅಧ್ಯಕ್ಷರಂಚಿನ ಜೀವನ್ ಕುಮಾರ್ ತುಕೋಟ್ ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಗಣೇಶ್ ಕಾಪಿಕಾಡ್ ಅಂಚನೆ ಇನಿ ಮಾತ ಸದಸ್ಯರೆಲ್ಲ ಸೇರಿದು ನಮ್ಮ ಕಾಪಿಕಾಡ್ದ ವಾರ್ಡ್ದ ಜನಪ್ರಿಯ ಸದಸ್ಯರಾಯಂಚಿನ ಕೌನ್ಸಿಲರ್ ಆಯಂಚಿನ ಭವಾನಿ ಅಕ್ಕ ಅರ್ನ ಇಲ್ಲಡೆ ದೈ ನಡೆದು ನಮ್ಮ ಒಂಜಿ ಅರಣ್ಯ ಇನಿ ಎಂಚ ದೈನ ಉಳಪಾವಡು ಅಂಚನೆ ಇನಿ ಪ್ರಕೃತಿಗೆ ಎಂಚ ಸೊಬಗಾವಡು ಪಂಪಂಚಿನ ಆ ನೇಣು ತೋಜ್ಪಾವಂದಿಲ್ಲರು ಮಾಧವಣ್ಣನ ಒಂಜಿ ಆ ನೇತೃತ್ವಡು ನಮ್ಮ ಇನಿ ದೈ ನಡುದಿಲ್ಲ ಅರೆಗಿಲ ಸ್ವಾಗತ ಮಂತೊಂದು ಇನ್ನು ವಿಶೇಷವಾಯಿನಂಚಿನ ಈ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ಕಾರ್ಯನ ನಮ್ಮ ಮಾತು ಶ್ಲಾಘನೆ ಮಂತೊಂದಿಲ್ಲ ನನಕ್ಲ ಅಕ್ಲ ಆ ಸೇವೆ ನಿರಂತರವಾದ ನಡಪಡಂದು ಆ ದೇವರ ಪ್ರಾರ್ಥನೆ ಮಂತೊಂದು ಎನ್ನ ಪಾತ್ರ